ಮಂತ್ರ ದೇವತೆ ನಿಕ್ಕ ಪನ್ಪಿನಕುಲು ಎಂಕುಲ ಈ ಧರ್ಮ ಚಾವಟ್ಟು ತತ್ತು ಬೋಯರಡ ಮಕ್ಕಳು ಲೆತ್ತ ಬುದ್ಧಿ ಪನ್ಪುನ ಅಪ್ಪೆಲಕಂತನ ದೈವ ಈ ಸರ್ವ ಆಯಪ್ಪು ನ್ಯಾಯಪ್ಪು ನಿಜ ರೂಪಡು ಬರ್ರೆಲ್ಲ ಶಾಂತ. Vaidyanath ಜುಮಾದಿ ಜುಮಾದಿ ಬಂಟೆ ಕರತ ಬಬ್ಬುಗು ತರದಗ್ಗ ಉಂದು ಪಾಷಾಣ ದೇವತೆ ನಂದು ಮಲ್ಪ ಉಂದು ಧರ್ಮ ಚಾವಟ್ಟಾಣ ತರ ಪುಣ್ಣ ನಿಧಿ ಇಲ್ಲಿರ್ದ ಮಲ್ಲ ಮುಟ್ಟ ಎಡ ಬಲ ಉಂತೊಂದು ಮಂತ್ರ ದೇವತೆಗೆ ತರದಗ್ಗ ಆದ ಭಕ್ತಿ ಪೂರಕದ ಪ್ರಾರ್ಥನೆ. ವಾ ಕಾಲದ ಮಣ್ಣ ಮಂತ್ರ ದೇವತೆ ವಾ ಕಾಲದ ದೈವನ ಈ ವಾ ಕಾಲೋಡು ಬತ್ತದ ಮಕ್ಕಳ ಮಟ್ಟೆಯಲ್ಲಿ ಬೂರ್ದ ಅಂದ ಮನುಷ್ಯ ಜಿತ್ತವು ಬಂದ ಗೋಚಾರ ದಿಕ್ಕಂದು ಕಾಲ ಸಂದರ್ಭ ತೀರ್ಮಾನ ಪ್ರಕಾರಡು ಬತ್ತಿ ದೈವನು ಇತ್ತಿರ ತೊಟ್ಟು ನಮ್ಮುಂದು ಆಗ ಭೋಗ ಪಂಚಪರ್ವ ಕಾಲಾದ ಕಟ್ಟು ವರ್ಷಾದ ಮೆಚ್ಚಿ ತಿಂಗೊಲ್ದ ಸಂಕ್ರಮಣ ನಿತ್ಯದ ಬಲ್ಪುನ ಕರಿಪ ಒಂದು ಬತ್ತಾಡಲ ದಾದನ ದೇವಿರ ದಯದೀರು ಮಾಯ ಸಾರಥ್ಯ ಒಂದು ಬತ್ತ ನಿನ್ನ ಸಂಸಾರ ಋಣ ಬತ್ತನು ನಿಕ್ಕ ಭಾಗ್ಯ ಬತ್ತನಂಜಿ ಮೂರ್ತಗಳಿಗೆ. ಆ ಪ್ರಕಾರ ಸೂರ್ಯನಾರಾಯಣ ದೇವರು ಕಳದಂಗಂచెತ್ತನ ಪೊರ್ತೊಂದು ಊರಿಪೋದು ಸಿರಿಬಾರ್ಪಂచెತ್ತನ ವೇಲ್ಯ ಕಾಡು ಕತ್ತಲಾದು ಊರು ಬೊಲ್ಪಾಪು ಚೆತ್ತನಂಜಿ ಸಮಯಡು. ಅಮ್ಮ ಈ ಯುಗನು ಈ ರೂಪನು ವೈಕ ಬೋಡಾದ ಭೂಲೋಕ ಪಡೆಯೊಂದು ಬೈದ ನಿಕ್ಲೆ ಪಂದ್ರ ಸಾಧ್ಯ. ಕಲಿಯುಗದ ದಿನಪ್ಪೆಂದು ಕಲಿಯುಗದ ದಿನಟ್ಟು ಕಪ್ಪು ತಮೋನಿನ ಪಡೆಯೊಂದು ಮಿತ್ತು ಮೇಗಿಲೋಕ ಬುರ್ದು ತಿರ್ತು ಭೂಮಂಡಲೋ ಜತ್ತಂచెತ್ತನ ಮಾಮಲ್ಲ ಶಕ್ತಿಗೆ. ಸಾರತ್ತೊಂಜಿ ತೆನ್ಕಾಯಿ ರಾಜುಡು ಕುಂಟಾಲ ಜಂತಿರಿ ಭಾರ್ಯರು ಬಾಲ ಬಡಕಾಯಿ ರಾಜ ಇರುವೈಲು ಸೂತ್ರಾರ್ದ ಬರಿಕೆಡು ಗಂಗೆ ಬೈದೆ ದಿನ ಮಗೆ ಕರಿಯ ಕಾಂತು ಬೈದೆ ಬಾರ್ನ ಪೊಟ್ಟು ఆయన ರಾಜುಡು ಕಂಡುಡು ಪನಿಸೂಡಿ ಗಾಲಡು ಸಿರಿದುಪ್ಪ ತಾರಡಿ ತೆಂಡೆಲು ಕಂಗುಡು ರೇವರಿ ಅಂದು చెత్తనంజి ಕಾಲಗೆ. ఆయన ಬರಿಕೆದ ರಾముడు ಮಾನವಂತಿಗೆ ಪುಣ್ಣುಲ್ನ ಮಾನನೆ ಹರಣಾಪು చెత్తనంజి పొర్తుడు ಯೋಚನೆ ಮಲ್ತೆ ಕಾಂತು ಬೈದೆ ಎನ್ನ ಹಿರಿಯ ಅಕ್ಕುಲ್ ಬಾರ್ನ ಕಾಲುಡು ಎನ್ನ ರಾಜ್ಯುಡು పండుగొర్పున మాణిత్తను పతుకొర్పున దైవత్తను ఎన్న బర్కెడు కల్వెర్ను బత్తున భూతెత్తను ఎన్న రస్తానుడు ಪ್ರಕಾರ ಇಜ್ಜಂದ ಆ ಕಾಲುಡು ಕನ್ನ ನೀರು ಕೈದೆಕ್ವೆಗೆ. ಆ ಪೊರ್ತುಡು ತನ್ನ ಬಾವಿ ಬದ್ದುಂಜ ಬೈದನ ಕದರುಡು ತೆನ್ಕಾಯಿ ರಾಜ್ಯ ಗೋದು ಕುಂಟಾಲ ಜಂತಿರಡ ಕೇನು ಚೆತ್ತನ ಸಮಯಗೆ. ಕಾಂತು ಬೈದಾವು ಆ ಭೂತನಾಂಡಲ ಕೇನು ಅಲೆನೊಂದಿ ಕೇನಡ ನೀಟಾಯನ ಕೈದೈದಲು ತುವಿನಾಯನ ಕಣ್ಣು ಗುಳತ್ತದಲು ನಿನ್ನ ಬರಿಕೆಗೆ ಮುಳ್ಳುದ ಕಟ್ಟೋನು ದೀವಲೆಂದು ಬಂಡಿರ್ಗೆ. ಈರು ಕೊರ್ಪುಂಡ ಯಾನು ಕೊನಪುಂಡ ಅವೇ ಶಕ್ತಿ ನಿಂದು ಬಂಡೆಗೆ ಇಂಚೆನೆ ಕೊರಾಯನಿಕ್ ದೇಶ ತಿರ್ಗಲ ಭಾಷೆ ಕಲ್ಪುಲ ಅಂದು ಬಂಡಿರ್ಗೆ. ದೇಶ ತಿರ್ಗೆ ಭಾಷೆ ಕಲ್ತೆ ಕೈಕ್ ನೀರು ಅಚ್ಚಿ ಬೆಲ್ಲ ತುಂಬ ದಪ್ಪು ಸುಣ್ಣಗಲ್ಲಿ ಪತ್ತನ ಪೊರ್ತುಡು ಗುರ್ಪಿದೇವಿನ ಬಲಾಬಾಗುರ್ದು ಇಡೀ ಪಾಲ ಪಿಂಗಾರಲ ಪಂಚೋಲಿ ಬಚ್ಚಿರ ಬಜ್ಜೆ ಇಡು ನನ್ನ ಕಾಂತು ಬೈತನ ನಿನ್ನನ್ನು ಕಣತನ ಕಾಂತು ಬೈತೆ ಕಟ್ಟಮಾರ ಜತ್ತೆ ಸುಂತುಲಾರ್ದ ಬರಿಕೆ ಬತ್ತೆ ಅಪ್ಪೆ ಮಗೆ ಸೇರಿರು ಆಗ ಭೋಗ ಕೊರ್ಪುನ ಪೊರ್ತುಡು ತಾರೆಡಿತ್ತನ ಕಲ್ವನು ತಾರೆಡಿ ಕೆರಿಯಗೆ ಕಂಗಡಿತ್ತನ ಕಂಗಡಿದೆತ್ತಗೆ ಕಂಡೋಡು ಕಾಟ ಬೈಲುಡ್ದುಪ್ಪೆ ಸದ್ಮಾಲ್ ಬಂಡಲೇನು ಬೀದಿ ಬೀದಿ ತಿರ್ಗೆಗೆ ಕಟ್ಟಿನೆಲ್ಲು ಜತ್ತಿ ಬಾಕಿಲು ಕುಪ್ಪೆಡ್ದಕಲ ಕಟ್ಟಡು ಪೊಗ್ಗುನಗಿರುವೆರು ಜಪ್ಪುನಗ ನಾಲ್ ಜನ ಶಕ್ತಿಲೊಂದು ಬನ್ಪ ಒಂದು ಬೈಲ ಐಂದಾಲ ಪಟ್ಟ ಆದಿನಾಥೇಶ್ವರ ದೇವರು ಪೆರಿಯಾಕುಲು ಜುಮಾದಿ ಬಂಟೆ ಶೇಖ ಬಂಡಿತರನ ಕಾಲುಡು ಅಬ್ಬಯ್ಯ ಪೂಜಾರ್ದಿನ ಅಹಂಕಾರದ ಭೂತ ಅಂದು ಬನ್ಪ ಒಂದು ಎಲಿಯ ಸಾರಾಲು ರಾಯಿರುಂದಾಲು ಕರ್ಪನ ಉದ್ದಾಲ್ದ ಕಟ್ಟನ ಬಡೆತೊಂದು ಜಾಕಪ್ಪ ಮೂಲ್ಯ ದುಗ್ಗು ಮೂಲ್ಯ ಕುಟ್ಟಿ ಮೂಲ್ಯನ ಬೆರಿಬತ್ತೊಂದು ಯಾವ ಶತಮಾನ ಕಾಲುಡು ಈ ಮಣ್ಣಿಗೆ ಕಣ್ಣು ಮಾರ್ದ ಅಂದು ಬಂಡ್ರೆ ಸಾಧ್ಯಪ್ಪೆ ಇನಿ ಅಪ್ಪೆ ಜೋಕುಲು ಮೆಗ್ಗಿ ಫಲಯ ಸಂಬಂಧದ ಪತ್ತ ಸ್ವಲ್ಪ ಬತ್ತ ಬತ್ತ ಮಾತ್ರ ಮಾತ್ರಡೆ ಎಲ್ಪ ಕಾಲದ ಮಾಯಾ ಎಲ್ಪರಾದ ಮಾನವಿಚ್ಚುಡು ಲೆಪ್ಪುನ పొర్తు వ్యక్తిని విత్తం శక్తిని రాజే తనుమతి కేని దినమాన బరుపై మండల కడపై కొడపై ಹೊಂಡ ದೀಪ ಸುತ್ತ ಲೆಪ್ಪ ವೀರ ಕಟ್ಟೆ ಬತ್ತಿ ಕಟ್ಟಿ ಸಿರಿ ಗೋತಿ ಗಗ್ಗರ ಸ್ವಾಮಿ ಭೂಮಿನ ಒಡಬಾರಿಕೆ ಒಳಪುಲ ಕಾಂತು ಬೈದೆ ಬತ್ತುಂಜ ಬೈದೆ ಕೊರಗ ಪೂಜಾರಿ ಅಬ್ಬಯ ಪೂಜಾರಿ ಭಾರ್ಯ ಪುಲಪ್ಪೆ ಬತ್ತಿ ಕಾಲದ ಗೊಂತು ಬತ್ತಲಮ್ಮ ಮೂಲ ಸ್ಥಾನಿತ್ಯದ ರಾಪುಲ ಬತ್ತಲ ಆಕಾಶ ಬುಡ್ಲ ಮಂತ್ರ ದೇವತೆ ಭೂಮಂಡಲಡಲ ಭೂಮಂಡಲ ಬುಡ್ಲ ಇನ್ನ ಕೊಡಿಯಟ್ಟಾಲ ಕೊಡಿಯಡಿ ಬುಡ್ಲ. ಮೂರ್ತಿ ನಿಕ್ಕ ಪನ್ಪಿನಕುಲು ಎಂಕುಲ ದುಂಬು ಗಂಚ ಇನಿ ಇಂಚ ನನ್ನ ಎಲ್ಲ ಎಂಚ ಅಂದ್ ಬಂಡದ ನಡಪವನ ಮೊಕ್ಕಲ ಅಪ್ಪೆಲಕ್ಕಂತ ರಡ್ಡು ಜನ ಶಕ್ತಿಲ್ ನಿಕ್ಕುಲು ವಾ ವಿಚಾರ ಎತ್ತುಂಡಲ ಅಗ್ನಿಡು ಮೀಯಂದೆ ಶಾಂತಿ ಆದ್ಮೇಲೆ ಬಾ. ಓಪಾರ ಬೇಗಂಡ ರಾಜಕೈತನ್ನೇ ಲನಿಗೆ ಮೂಜಿ ಮುಗಾತಾಯೆ ಮನ ಭೂತ ಮೈಸಂದೆ ಪಿಲಿ ಪಿಲಿ ಭೂತ ಪಿಲ್ಚಂಡಿ ಲಾನಿಗೆ ಓಬೆ ದೈವನು ಕೊನದು ಪೋಪರ ಕೆಂಡರಾಯೆ ಆ ಓ ಓ ಓ ಓ ಅಹಂಕಾರದ ಬಲಿ ಬೇಕರ್ ದಿಕ್ಕಿದ ಸೇವೆ ಕೈತ ಬಗರ್ಬಾಸೆ ಕಣ್ಣ ಸೊನ್ನೆ ಹಾಕಿದ ಅವರು ಕೂಂದು ಈ ರೂಪನು ಬಿಡ್ಪೆ ನನ್ನ ರೂಪಡು ಬರ್ಪೆ ಗುಣ ಬಲಭಾಷೆ ಐಟು ಗುಂಡಿ ವೆತ್ತ ಮಮ್ಮ ಐದುಂದಿ ಹಸ್ತ ಕುಣ್ಣ ಚಿಪ್ಪನ ಸಮಯದ ಗುಣ ವಾ ರೂಪಡು ಬತ್ತನಪ್ಪೆ ರೂಪಗೆ ಗುರಗ ಪೂಜಾರಿ ಅಬ್ಬೆ ಪೂಜಾರಿ ಬಾರ್ ಚಪ್ಪಲಪ್ಪೆ ಆಕಾಶ ಗುಡ್ಲ ಮಂತ್ರ ದೇವತೆ ಭೂಮಂಡಲ ಅಡಲ ಭೂಮಂಡಲ ಗುಡ್ಡಾಡಿನ ಕೊಡಿಯಾಟ್ಟಲ ಕೊಡಿಯಾಡಿ ಗುಡ್ಲ. ಕಾಲಪತ್ತಿ ನೆಚ್ಚನವರ ನುಟ್ಟಿಚ್ಚುರುಡಿ ದೇವೇರು ಲಯಕರ್ಲು ದೇವೇರು ವೃತ್ತಿಕಲ್ಲು ಪಂಚಲ್ಲ ಸಮಯ ಪತ್ಕೊಂಡು ಗರ್ತೆರೆ ಗ್ರಾಮೋಡು ನಾಲ್ಕು 10 ಗುತ್ತು 14 ಗುತ್ತು ಬಹರಗಟ್ಟು ಪೂರಿ ಮಾಡುವೆ ನಾಲ್ಕೈಕೆ ನಂಬಿಕೆ ಮಲ್ಪೇನೆ.